ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗೆಲಿಗೆ ತಾರಿ ಪರಂದದ ಬಜೆ ಮಲ್ತು ತೋಜಾವೆ ಒಂದೊಂಜಿ ಓಲ್ಡ್ ರೆಸಿಪಿ ಇಂಚ ತಾರಿ ಪರಂದು ದಿನ ತಿರ್ತು ಬೂರ್ನಿಟ್ಟು ಮಲ್ದಿನಿ ಉದಿನಿತ್ತೇನು ದಿಕ್ಕೆಲು ಪಾಡುವೆ ಲಾಯ್ಕ್ ಗೆಂಡ ಐತಿನಿ ಅಂಚ ದಿಕ್ಕೆಲು ಪಾಡೋಡು ಒಂಚ 5 ನಿಮಿಷ ತಿರ್ಗಾ ಅದೊಂದೇನು ಕಾಯದ್ಗೆತ್ತು ನೋಡು ಎನ್ನು ರೆಡ್ ತಾರಿ ಬೊಂಡಗೆ ತಂದೆ ತಾರಿ ಪರಂದು ದಿನ ಒಂದು ಒಂದೇನು ಕಾಯದ್ದು ಬಿದೆಗೆ ಇದೆ ಮತ್ತು ಮಿತ್ತದ ಪೂರ ಚೂಲಿ ಗೆಪ್ಪರೆ ಉಂಡು ಒಂದು ಕಪ್ಪು ಚೂಲಿನ ಫುಲ್ ಗೆಪ್ಪೊಡು ಪೂರ ಉಳ್ಳಾಡಿತ್ತೆ ಮಂಜುಲ್ ತೋಜಿನಿಟ್ಟ ನೀರು ಗೆತ್ತದು ಕರಿ ತೆಟ್ಟು ಪಾಡ್ದು ಮಲ್ಪರೆಗೆ ಕಮ್ಮೆನೆಲ್ಲ ಆಗಿ ಬರೋಂದುಂಡು ಕಾಯಿ ದಿನ ಇಂಚೆ ಪೊಡು ಕಪ್ಪುದ ಚುಲಿ ಚೂರ್ಲ ಇಪ್ಪರೆ ಬಲ್ಲಿ ಇಂಚೆಗೆ ತೊಂದೆಯನ್ನು ಚೂಲಿಗೆ ಎತ್ತದು ಒಂದೇನು ಬಿಸತ್ತಿಡಿ ಕಟ್ ಮಲ್ತದು ಒಂಜಿ ಬಾಜನ ಪಾಡ್ದು ಒಂದು ಚೂರು ಬೆಚ್ಚ ನೀರು ಪಾಡ್ದು ಗೆತ್ತಂದಿನಿ ಒಂದೇತ ಪೂರ ಇತ್ತೆ ರಸ ಬಿಡ್ಕೊಂಡದಾಗ ಮಸ್ತ್ ಪೊರ್ತು ದಿವರೆಚ್ಚಿ ಲಾಯ್ಕ್ ಮಲ್ತೊಂದೇನಿತ್ತೆ ಬೆಚ್ಚ ನೀರು ಪಾಡ್ಗೆ ನಾವು ಲಾಯ್ಕ್ ಅದು ಬುಡ್ನೆ ನಾವು ಪುಂಟದ ಅರ್ಪೇಡ್ ಅರ್ತದ ಗೆತ್ತು ನೋಡು ಜ್ಯೂಸ್ ಲೆಕ್ಕ ಬರ್ಪುಣು ಇಂಚೆ ಅನ್ನು ಮಲ್ತಿಗೆ ತೊಂದರೆ ಅರ್ತದ ತೀಪೆ ಪುಣುಂದು ಮಸ್ತ್ ತೀಪೆ ಹಚ್ಚಿ ಐಕ್ ನಮ್ಮ ಬಜೆ ಮಲ್ಪನ್ನಿಕ್ಕೊಂತೆ ಸಕ್ಕರೆ ಆ್ಯಡ್ ಮಲ್ಪೋಡು ಹಾಕೊಂಡು ಹೆಚ್ಚಿನ ಬೆಲ್ಲ ಪಾಡೋಡು ಹಾಕೊಂಡು ಇತ್ತೇನು ಅರಿತ ಎಟ್ಟಿಗೆ ತೊಂದಿನಿ ಒಂಜರೆ ಕಪ್ಪುದಾತು ಒಂಜಿ ಕಪ್ಪುದಾತು ಬೆಲ್ಲಗೆ ತೊಂದೆ ಕೊಂಚ ಮೂಜಿ ಚಮಚದಾತು ರವಾಗೆ ತೊಂದೆ ಇತ್ತು ಅವು ಜ್ಯೂಸ್ ಗೆತ್ತಿತ್ನಿಗೆ ಬೆಲ್ಲ ಪಾಡ್ದು ನೀರು ಮಲ್ಪೆ ಬೆಲ್ಲನ ಬೆಲ್ಲನ ಲಾಯ್ ಕಲಡಾದ್ಗೆ ತೊಂಗ ಬೆಲ್ಲೊಡಿನ ಕಜಾವಿತ್ತಂಡಲ್ಲ ನನ್ನ ನೀರೊಟ್ಟಿಗೆ ಅರ್ತದು ಗೆತ್ತ ನೋಡು ಬೆಲ್ಲ ಲಾಯ್ ಕರಗೊಡಿತ್ತನಿಟ್ಟು ಬೆಲ್ಲ ಲಾಯ್ ಕರದನು ಕಲ್ಲರ್ಲನೆತ್ತ ಚೇಂಜ್ ಅಂಡು ಮತ್ತೆ ಒಂದೇನೇನು ಅರ್ತದ ಗೆತ್ತನು ನೆಟ್ಟು ಕಜ ಉಂಡು ಇತ್ತೆ ಅರಿತ ಇಟ್ಟಿಗೆ ರವ ಪಾಡುವೆ ಮತ್ತು ಏಲಕ್ಕಿದ ಪುಡಿ ಒಂಜಿ ಚಮಚದಾತು ಟ್ರೈ ಮಲ್ತುಲೆನಿಕುಲು ಮಸ್ತ್ ಟೇಸ್ಟ್ ಹಾಕೊಂಡು ಮಿಕ್ಸ್ ಮಲ್ಪುಗ ರವ ಅರಿತ ಇಟ್ಟು ಏಲಕ್ಕಿ ಪುಡಿ ಪುರ ಪಕ್ಕನೆಕ್ಕಿತ್ತೇನು ಚೂರು ರುಚಿಗೆ ಬೋಡೇನತ್ತು ಉಪ್ಪು ಪಾಡುವೆ ತೀಪೆ ಮಲ್ತೊಂದುಲ್ಲ ನಮ್ಮ ಅಂಚದ ಉಪ್ಪು ಮಸ್ತ್ ಪಾಡೋಡ್ಚಿ ಖಾಲಿ ರುಚಿಗೆ ಚೂರು ಪಾಡಲೆ ಪುಲ ಪಾಡ್ದು ಮಿಕ್ಸ್ ಮಲ್ಪುಗ ಓ ಕಪ್ಪುಡೇನು ಬೆಲ್ಲಗೆ ತಂದೆ ಅವೇ ಕಪ್ಪುಡು ಒಂಜರೆ ಕಪ್ಪುದಾತ ಅರಿತೆಟ್ಟಿಗೆ ತಂದಿನಿ ಇತ್ತವ ನೀರನ್ನ ಅರ್ತದ ಪಾಡ್ಗ ಹಿಟ್ಟು ಕಲ್ಲಡವರೆಗೆ ಒಂದು ತಿನ್ನಾಗ ಮಸ್ತ್ ಕಮ್ಮನೆ ಗೊತ್ತಾಪುಜಿ ಕೆಲರು ಎಣ್ಣೆ ಇಲ್ಲಡಂಚ ಪಂಡರು ಒಂದು ಗುಜ್ಜಾಡು ಮಲ್ದಿನ ಒಂದು ಗುಜ್ಜ ನಮ್ಮ ಮುಲ್ಕ ಮಲ್ಪ ಅಂಚ ಟೇಸ್ಟ್ ಬರ್ಪುಂಡು ಕಮ್ಮೆನೆ ತೂವನಗ ಈ ಅದಕ್ಕೂ ಇಟ್ಟು ಕಲ್ಲಡದಿ ಓಡು ಚಪಾತಿ ದಟ್ಟೊಡ್ದು ನೀರು ಮಲ್ತು ಕಲ್ಲಡ ಅಂತೆ ಬಕ್ಕ ಗೋಳಿ ಬಜ್ಜಿ ಪುರ ಕಲ್ಲಡವನ್ನು ಹಿಡ್ದಂತೆ ಗಟ್ಟಿ ಇಪ್ಪೋಡು ಇದು ಎಣ್ಣೆ ಬೆಚ್ಚ ಅವ್ರಿಗೆ ದೀತೆ ಎಣ್ಣೆ ಮಾತ್ರ ಸರಿ ಬೆಚ್ಚಾವಡು ಚಪ್ಪೆ ಎಣ್ಣೆಗೆ ಪಾಡೋಡ್ಚಿ ಒಂದೇನೆ ಎಣ್ಣೆ ಒಯ್ತು ನೋಡು ಸರಿ ಎಣ್ಣೆ ಬೆಚ್ಚ ಎಣ್ಣೆನೆ ಬಜೆ ಬಿಡೋಡು ಎಣ್ಣೆ ಬೆಚ್ಚಣ್ಣ ತುಕ ಎಣ್ಣೆ ಸರಿಯಾದ ಬೆಚ್ಚಾತನು ಪಕ್ಕ ಕಾಯ್ದು ಮಿತ್ತು ಬತ್ತನೊಂದು ಇಂಚ ಬಿಡೋಡು ಏನು ಫಸ್ಟಿಗೆ ಜಾಸ್ತಿ ಪಾಡು ಚಿನಿಕ್ ಒಂಚೂರು ಮೂಜಿ ಪಾಡುವೆ
ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಒಂದು ಸೈಡ್ ಕಾಯಿನೇ ಚೋಲ್ಟ ಮಲ್ಪಡು ಉಂದೆಲ್ಲ ಕಡಾಯಿಗೆ ಪತ್ತುಜಿ ದಾಲಾಪು ಜೆಡ್ಡೆಲ್ಲ ಹಾಕ್ಕೊಂಡು ನೆತ್ತ ನಮ್ಮ ರಸಗಿತ್ತಿನ ಭಾರಿ ಕಮ್ಮನೆ ಇಪ್ಪುಡು ಅತಿ ರುಚಿಲ ಇಪ್ಪುಡು. ಉಂದಿನ ಕಾಯಿ ಬೊಕ್ಕ ನಮ್ಮ ಇಂಚಿನಲ್ಲಿ ಡೈರೆಕ್ಟ್ ಅವನು ತಿಂದ್ರೆಲ್ಲ ಹಾಪುಂಡು ಬೊಕ್ಕ ಜ್ಯೂಸ್ ಮಲ್ಪರೆಲ್ಲ ಹಾಪುಂಡು ಜ್ಯೂಸ್ಲ ಎಡ್ಡೆ ಹಾಪುಂಡು ಆಯ್ತಾ. ಒಂದು ಕಾಯ್ದನು ಲಾಯ್ಕ ಮೀಡಿಯಮ್ ಗ್ಯಾಸ್ ಇದು ಕಾಯಲೆ ಬಜ್ಜೆತ ಉಳ್ಳಾಡ್ಲ ಲಾಯ್ಕ್ ಕಾಯೋಡು ಇಚ್ಚಿಂದ ಅರಿತ ಇಟ್ಟು ಬಜ್ಜಿ ಇಪ್ಪುಂಡು ಎಡ್ಡೆ ಸ್ಲೋ ಗ್ಯಾಸ್ ಇದು ಕಾಯಂಡ ಲಾಯ್ಕ್ ಕಾಯುಂಡು. ನನ್ನೊಂಜಿ ಸತಿ ಪಾಡೊಂದುಲ್ಲೆ ಹುಡೋರ ಪಾಡ್ನಾಗ ಏನು ಜಾಸ್ತಿ ಪಾಡ್ವೆ ದೇನ ಫಸ್ಟ್ ಸಮ ಎಣ್ಣೆಗೆ ಮಸ್ತ್ ಪಾಡ್ಯಡ ಎಣ್ಣೆ ಪಕ್ಕ ಚಪ್ಪೆ ಹಾಪುಂಡು ಬೊಕ್ಕ ಎಣ್ಣೆ ಹೋಯ್ತುಂಡು. ಫಸ್ಟ್ ಸರ್ತಿ ಪಾಡ್ನ ಒಂತೆ ಕಮ್ಮಿ ಪಾಡೋಡು ಬೊಕ್ಕ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಜಾಸ್ತಿ ಪಾಡೋಡು. ಒಂದು ಖಾರ ಚಟ್ನಿ ತೊಟ್ಟು ತಿಂದರೆ ಮಸ್ತ್ ಟೇಸ್ಟ್ ಹಾಪುಂಡು. ಇಂಚೆನೆಲ್ಲ ತಿನ್ನಲಿ ಚಟ್ನಿದಂತೆ ನಮ್ಮ ಸ್ವೀಟ್ ಮಲ್ದಿನಿ ಇಂಚೆನೆ ತಿಂದ್ರೆಲ್ಲ ಹಾಪುಂಡು. ಈ ಜನ ಖಾರ ಚಟ್ನಿ ತೊಟ್ಟುಲ ತಿನ್ನಲಿ ಖಾರದ ಚಟ್ನಿ ಮಲ್ತದು ಅದು ತೊಟ್ಟಿಗೆ ತಿಂತೀನಿ ಇಟ್ಟೆ ಟೇಸ್ಟ್ ಆಗ್ತದೆ. ಇತ್ತೆ ತಾರಿ ಪರಂದು ಮಸ್ತ್ ಬೂರುಂಡು ಮಸ್ತ್ ಪರಂದು ದಿಪ್ಪುಂಡು. ತಾರಿಪಂದು ಮಾತ್ರ ಬೂರ್ದಿನ ಫ್ರೆಶ್ಗೆ ತೊನ್ನೆ ಏಪೇಪ ಬೂರ್ದಿನ ಎನ್ಕೊಂಡು ಡೈಟ್ ಮುಂದಿಪ್ಪುಂಡು ಪಿಜ್ಜಿನ ಇಪ್ಪುಂಡು ಪುರಿ ಇಪ್ಪುಂಡು ಫ್ರೆಶ್ ತಾರಿದ ಪರಂದ್ಗೆ ತಂದು ನೀನು ಟ್ರೈ ಮಾಡ್ತೀವಿ ಅವರ. ಒಂದು ಓಲ್ಡ್ ರೆಸಿಪಿ ಒಂದಿಲ್ಲ ಕಾಯೊಂದು ಬೈದುಂಡು ತಿರ್ಗ ಪಾಡ್ದು ಕಾಯೋಡು. ನಮ್ಮ ಗ್ಯಾಸ್ ಫಾಸ್ಟ್ ದಿಯಡ ಮಿತ್ತು ಪಕ್ಕ ಕೆಂಪು ಹಾಪುಂಡು ಉಳ್ಳಾಡಿ ಇಟ್ಟು ಕಾಯ್ದಿಪ್ಪುಜಿ ಬೊಕ್ಕ ಪಜ್ಜಿ ಹಾಪುಂಡು ಉಳ್ಳಾಯ್ದ ಇಟ್ಟು ಲೈಕ್ ನಮ್ಮ ಸ್ಲೋ ಗ್ಯಾಸ್ ದಿಯಡ ಲಾಯ್ಕ್ ಅದು ಫುಲ್ಲು ಬಜ್ಜೆ ಕಾಯುಂಡು. ಒಂದೆಲ್ಲ ನನಗೆಪ್ಪುವೆ ತನ್ನಕ್ಕೆ ಚಟ್ನಿಗೆ ರೆಡಿ ಮಾಡ್ತಂದಿಲ್ಲ ರೆಡ್ ಈಸಳು ಬೆಳ್ಳುಳ್ಳಿ ಒಂಜಿ ನೀರುಳ್ಳಿ ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಉಪ್ಪು ಕಾಯಿ ಮುಂಚಿ ಚೂರು ಪುಳಿ ಶುಂಠಿ ಪಾಡ್ದು ಚಟ್ನಿ ಕಡೆದ್ಗೆತ್ತನು ಎಣ್ಣೆಗೆ ಚಟ್ನಿ ದೊಡ್ಡ ಬಜ್ಜಿ ರೆಡಿ ಆತಂಡು ಇಕ್ಕಲೋರು ಎಂಚ ಟ್ರೈ ಮಲ್ತುಲೆ ನಿಗಲ ಎಂಚ ಅನ್ಪಂದು ಹೆಂಗೆ ಕಮೆಂಟ್ ಮಲ್ಪಲೆ ಎಂತ ಒಂಜಿ ನಿಗಲಿ ಕಟ್ ಮಲ್ತು ತೋಜಾವೆ
ಎಂಚ ಬೈತನ್ ಬಂದು. ಓಕೆ ಬಾಯ್.